ಹಾಯ್ ಇತ್ತಿತ್ತುಲೆಗೆ ಕಮೆಂಟ್ ಮಲ್ಪ್ಲೆಗೆ ಇಂಕ್ ವನಸ್ ಅತ್ಜಿ ಸ್ಪೆಷಲ್ ಚಿಕನ್ ಸಂಪು ವನಸ್ ಆತಿಜಿ ಸ್ಪೆಷಲ್ ಚಿಕನ್ ಓಕೆ ಸಂಪು ಹೈ ಡಿಸ್ಟೆನ್ಸ್ ಪೋತುನಿಯ ಈರಿಕೆನೊಂದಿಲ್ಲಿ ರಂಗೆ ಅರುಣ್ ಹಾಯ್ ಐ ಆಮ್ ಅನುಷಾ ಎಂಚ ಉಲ್ಲರ್ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಯಾನ್ ಎಕಡ್ ಬತ್ತೆ ಲೈವ್ಗು ಏನಂದು ಗೊತ್ತು ಜಂಕ್ ಕಮೆಂಟ್ ಒಟ್ಟಾರೆ ಬರೋಂದಿತ್ತಂಡು ಐಕೋಸ್ಕರ ಕಟ್ ಮಲ್ತೇನೆ ಲೈವ್ ಏನು ಮೆದ್ದಿ ಬತ್ತಿತ್ತು ಲಲಡಕ್ಕೆ ಎಂಡೆ ಇನ್ನ ಲೈಫ್ ಈಸ್ ಬ್ಯೂಟಿಫುಲ್ ಅಂಚ ಬತ್ತೇನೆ ಏನು ಪಂಡ ಈ ಅಂಚ ಪಾಡ್ಯಾನ ಅಂದ ಈ ಕಾಲು ಪಾಡ್ದು ಬಂಡೋಳು ಕೂಡ ಏನು ಕಟ್ ಮಲ್ತೇನೆ ಏರಿ ಗೊತ್ತವ ಏನಂದು ಲೈವ್ ಬರಂದೆ ಮಸ್ತ್ ದಿನ ಆಡತ್ತೆ ಅಂಚಾದ ಏಪ್ಪ ಊರು ಬರ್ರೈರು ಯಾನ್ ಇನಿ ಬರೋಡು ಇತ್ತಂಡಿ ಊರುಗು ಪಿದಾಡೋಡು ಇತ್ತಂಡು ಇನಿ ಬತ್ತಿಜ್ಜಿ ತೂಕ ನನಗೆ ಗೊತ್ತುಜ್ಜಿ ಏಪ್ಪ ಏಯ್ನ ಅಂದೆ ಬತ್ತಂಡನಿಕ್ಲೆ ಪನ್ಪೆ ಊರುಗು ವನಸಾಂಡೆ ದಾದೆ ಸ್ಪೆಷಲ್ ಅನುಷಾ ಸಂಪು ಬ್ರೋನ ವನಸಾಂಡೆ ದಾದೆ ಸ್ಪೆಷಲ್ ಏನು ಇನಿ ಲೈವ್ ದಾದನ ಸರಿ ಇಜ್ಜಿಂದ ಒಂದುಂಡು ಹಿಂಗೆ ಗೊತ್ತಾ ಒಂದಿಚ್ಚಿ ಕಮೆಂಟ್ ಪೂರ ಒಟ್ಟಾರೆ ಬರೋಂದುಂಡು ತಲೆಗೆ ವನಸಾಂಡೆ ಕಶಿಪ್ಪು ಎಂಕೆ ಗೊತ್ತಾ ಒಂದಿಜ್ಜಿ ನಾ ಒಂದುಂಡು ಲೈವ್ ಬಿಡು ನಿಕುಲ್ ಒಂಜಿ ಪಾಡ್ನ ಮೆಸೇಜ್ ಬೇತೆ ಹಿಂಗೆ ಬರೋಂದುಂಡು ಒಂಜಿ ಮೆಸೇಜ್ ಬೇತೆ ತುಲೆಗೆ ಏನು ಕಮೆಂಟ್ ಓದಿಜಿ ನಿನ್ನ ಮಲ್ಪೊಡ್ಚಿ ದಾದ ಗೊತ್ತುಂಡು ಏನಂದು ಗೊತ್ತು ಜಂಕಿತ್ತೆ ಏನ ಕಮೆಂಟ್ ಏನ ಆ ಒಂದುಂಡು ಏನಂದ ಒಂದು ಜೆ ಪೂಜಾರಿ ಜಿ ಆ್ಯಂಡ್ ಡ್ಯಾಡ್ ಎಂದು ಬತ್ತಂಡು ಸಂಪು ಮ್ಯೂಟು ಯಾನ್ ಫೋನ್ ಪಾತೇರಂದಿತ್ತೆ ಕಮೆಂಟ್ಗೆ ಏನೊಂದಿತ್ತೆ ದಾದ ಪಂಡ ಕಮೆಂಟ್ ಬರೋಂದುಂಡು ಇಂಕೋ ತಾರೆ ಬರೋಂದುಂಡು ಅದಕ್ಕೋಸ್ಕರ ಅಕ್ಬರ್ ಹೌ ಆರ್ ಯು ಸಿಸ್ಟರ್ಗೆ ಏನೊಂದಿಲ್ಲ ಫೈನ್ ಎಲ್ಲ ಯೂಟ್ಯೂಬ್ದಾಗ್ಲಿ ಇತ್ತಂಡ ಪಲ್ಲೆ ಇಂಕ್ ಒಂದು ದಾದಂದು ಗೊತ್ತಾ ಒಂದು ಇಜ್ಜೆಂಕ್ ಇಂಚ ಅದಾಯ ಬರೋಂದುಂಡು ಒಂದು ಕಮೆಂಟ್
ದಯಾನಂದ ಶೆಟ್ಟಿ ಹಾಯ್ ಪನಂದುಲ್ಲೇರು ಹಾಯ್ ಎಂಚೊಲ್ಲರ್ ಬ್ರೋ ವನಸಾಂಡೆ ದಾದ ಸ್ಪೆಷಲ್ ಸಂಪು ದಾದ ಅಂಡ್ ಯಾನ್ ಇಟ್ಟು ಹಾ ಬ್ರೋ ದಾದೆ ಗೊತ್ತುಂಡು ಎಂಚಿನ ಅಂದು ಗೊತ್ತಾ ಒಂದಿಜ್ಜಿ ತೂಲೆಗೆ ಅವಳು ಅಕ್ಕಲೆ ಪಾಡ್ನ ಏ ಪಂಡಂಚ ಅಬ್ದುಲ್ ಆರ್ ಪಾಡಿರ್ ಓಲ್ಡ್ ಗಿಫ್ಟ್ ಒಂದು ಶ್ರಾವ್ಯ ಅಂದುಲ್ಲೇರು ಆರ್ ಹ್ಯಾಸ್ ಈಸ್ ಓಲ್ಡ್ ಟ್ಯಾಲೆಂಟ್ ಅಂತ ಪಾಡ್ತೀರ ಅಂಚ ಒಟ್ಟಾರೆ ಬರೋನುಂಡು ಹಿಂಗೆ ತೂಲೆಗೆ ಅವರ ಏನಕ್ಕೆಂದು ಬೊಗವ ಏನ ಒಂದು ಬರೀಟ್ ಸುರುಕು ಅಲ್ಲೇ ತುಲೆ ಈರ್ನ ಮೆಸೇಜ್ ಬರೋರು ದುಂಬು ದಾದನ ಒಂಜುಂಡು ತುಲಿ ಅವು ದಾದ ತುಲಿಗೆ ದಯಾನಂದ ಶೆಟ್ಟಿ ಟೇಕ್ ಕೇರ್ ಆಫ್ ಯುವರ್ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಕುಶಾಲಪ್ಪ ಹಾಯ್ ಪನಂದಿರ ಹಾಯ್ ಬ್ರೋ ಎಂಚೊಲ್ಲರ್ ಸಂಪು ಇಂಗ್ಲೀಷ್ ಟೈಪ್ ಹಾ ಅಂದು ಇಂಗ್ಲೀಷ್ ಟೈಪ್ ಗೊತ್ತಾಂಡ ಅವು ತೂಲೆಗೆ ಅವು ಏನು ಅಂಚ ಬರೊಂದುಂಡು ಶ್ರಾವ್ಯ ಶೆಟ್ಟಿ ಅಮ್ಮಿಜಿ ಹಾಯ್ ಪನದುಲೇರು ಸೌಮ್ಯ ಕುಮಾರಿ ಹಾಯ್ ಹಾಯ್ ಎಂಚೊಲ್ಲರ್ ಕೆಲವು ದಕ್ಕಲ್ನೆಂಟು ಮಾತ್ರ ಬರೋದುಂಡು ಎಂಕ್ ಕುಶಾಲಪ್ಪ ಹಾಯ್ ಸೌಮ್ಯ ಕುಮಾರಿ ಅಲ್ಲೇ ತುಲೆಗೆ ಸೌಮ್ಯ ಕುಮಾರಿ ಯಾರು ಬತ್ತೇರತ್ತೆ ವಾನ ಸ್ಪಿರಿಟ್ ಅಂಚ ಬತ್ತಂತುಲಿ ಅಕ್ಕಲಂಚ ಪಾಡ್ದಿಪ್ಪಾಯರು ಏನ ಮೆಗ್ದಿ ಫೋನ್ ಮಲ್ತಿ ಕೇಂಡ ಈಗ ಕಾಲ್ ಪಂಡ್ ಅಲ್ಲ ಬಂಡೋರು ಒಲ್ಪೆ ತೀರ್ಥ ಆಫ್ ಮಲ್ಪನು ಸಂಪು ಬ್ರೋ ಒಲ್ಪ ಆಫ್ ಮಲ್ಪೊಡವು ಎಂಕು ಗೊತ್ತುಜಿ ಮಾರ್ಯಾರೆ ಮಸ್ತ್ ದಿನ ಆಂಡತ್ತೆ 3-4 ತಿಂಗೋಲ ಆಂಡಿ ಲೈವ್ಗೆ ಬರಂದೆ ಸೌಮ್ಯ ಕುಮಾರಿ ತುಲೆ ದಾಟ್ ಈಸ್ ಫುಲ್ ಆಫ್ ಟ್ರೀಸ್ಗೆ ಎಂಚ ಆಫ್ ಮಲ್ಪನು ಸಂಪು ಬ್ರೋ ಹಾಂ ಆಫ್ ಮಲ್ತೆ ಸೆಟ್ಟಿಂಗ್ ದಲ್ಪತೆ ಆಫ್ ಮಲ್ತೆ ತುಕ್ಕ ಇತ್ತೆ ಎಂಚಿನ ಬರ್ಪುಂಡು ಸೌಮ್ಯ ಕುಮಾರಿ ಸೀಸ್ ಈರುಂಡತಿ ಇತ್ತೆ ಕಮೆಂಟ್ ಪಾಡ್ಲೆಗೆ ಈರ್ನ ಕಮೆಂಟ್ ಏನ ಬತ್ತನು ಗೊತ್ತುಂಡೆ ದ ಅರ್ತ್ ಈಸ್ ಫುಲ್ ಆಫ್ ಟ್ರೀಸಿಗೆ ಸಂಪು ಈರ್ನ ಲೆಫ್ಟ್ ಸೈಡ್ ಹಾಂ ಗೊತ್ತಾಂಡು ಒಂದೆಟ್ಟತ್ತೆ ಸೆಟ್ಟಿಂಗ್ ಡತ್ತೆ ಅವು ಏನಾಯ್ತು ಹೊಸತ್ತ ಕೊಡ್ತವನು ಕೂಡ ಅಯ್ಯೋ ನಾನು ವರ್ಷಗಟ್ಟಲೆ ಲೈವ್ಗೂ ನಿಮ್ಗೆ ಬತ್ತಿ ಜಿಂಡುಂಡತೆ ಪೂರ ಹೊಸತ್ತೆ ಕಲ್ಪೋಡವು ಅವು ಟ್ರಾನ್ಸ್ಲೇಟ್ ಇತ್ತು ನೀ ಸೌಮ್ಯ ಕುಮಾರಿ ಸಿಸ್ ಈರ ಕಮೆಂಟ್ ಪಾಡ್ಲೆಗೆ ಎಂಕ್ ಈರ ದ ಅರ್ತ್ ಈಸ್ ಫುಲ್ ಆಫ್ ಟ್ರೀಸ್ ಇನ್ ಬರ್ತಂಡೆ ಕಡ್ ಆಶಾ ಪೂಜಾರಿನ ಕಮೆಂಟ್ ಏನಾಗೆ ಲೈಫ್ ಈಸ್ ಬ್ಯೂಟಿಫುಲ್ ಹೆಂಗೆ ಅವು ಟೂದ್ ಡೌಟ್ ಆಂಡ ಇದಕ್ಕೋಸ್ಕರ ಏನು ಫೋನ್ ಮಲ್ತನು ನೆಗ್ದಿಗೆ ಸೌಮ್ಯ ಕುಮಾರಿ ಬರ್ಸ ಉಂಡೆ ಅಲ್ಪ ಇತ್ತ ಸರಿ ಬರ್ತಾನೆ ಬರ್ಸ ಇಜ್ಜಿ ಸೆಕೆಟ್ ಕುಲ್ಲರ್ ಹಬ್ಜಿ ತುಲೆ ಫ್ಯಾನ್ ಚಾಲಿತಿರ್ಲಿ ಇಂಚ ಶೆಕೆ ಹಾಪುಂಡು ಒಂದು ಸೌಮ್ಯ ಕುಮಾರಿ ಇತ್ತೆ ಇರ್ನ ಮೆಸೇಜ್ ಕಮೆಂಟ್ ಸರಿ ಬರೋಂದುಂಡು ಥ್ಯಾಂಕ್ ಯು ಸಂಪು ಬ್ರೋ ಇರ್ ಪನ್ನೀಕ್ ಇಜಿನ ನಾನು ಪೋಡಿದ್ ಪೋತೆ ಕಡೆ ಏನಾಂಡು ಶ್ರಾವ್ಯ ಮೇರ್ಪುರ ಎಣ್ಣ ದುಂಬುದ ಏನ ಸಬ್ಸ್ಕ್ರೈಬರ್ ಅತ್ತೆ ಅಂಚೆಂಗೆ ಗೊತ್ತುಂಡು ಅಕ್ಕಲ ಅಂಚ ಪೂರ ಪಾಡುಜೇರ್ ಮೆಸೇಜ್ ಇಂದು ಅಂಚದು ಎಂಕ್ ಪೋಡಿಗೆ ಒಂದಿತ್ತು ನೀನಾಂಡು ಮೊಬೈಲ್ಗೆ ಎನ್ನಂದು ವನಸಾಂಡ್ ಸೀಸ್ ವನಸಾದಿತ್ತೆ ಕುಲ್ತುಂಡು ಬಸಲೆ ಕಚ್ಪು ಸರಿ ಆಂಡಿತ್ತೆ ಹಾಂ ಇತ್ತೆ ಸರಿ ಆಂಡ್ ಬ್ರೋ ಸಂಪು ಬ್ರೋ ಸಂಪು ಪೋಡಿಗೆ ದಾಯಗ ಅನ್ನೆ ಪುನಃ ಗಂಗೆ ಪೋಡಿಗೆ ಹೊರ ಆಪುಂಡತೆ ಲೈವ್ ಬರೋಂದುಲ್ಲೆ ಏನೇ ಆಪುಂಡು ಒಂದು ಅಂಚ ಅಕ್ಬರ್ ಇರೇನ ವನಸ್ ಆಂಡೆ ಸಿಸ್ಟರ್ ಏನ ಮನಸ್ಸಾದು ಇತ್ತೆ ಲೈವ್ ಮಲ್ಪುಗನ್ ಮನಸ್ಸಾಂಡ್ ಅಂಚ ಅದು ಕುಲ್ದುನು ಸಂಪು ಬ್ರೋ ಪನೊಂದುಲ್ಲೇರು ಪೋಡಿಗೆ ದಾಯಗ ಅನ್ನೆ ಪುನಗ ಪನೊಂದುಲ್ಲೇರು ಅನ್ನ ನಕಲು ಬೋಡಿಯೇ ಯೂಟ್ಯೂಬ್ ಬತ್ತಿಬೇಕಂತ ಮಸ್ತ್ ಅನ್ನ ನಕಲು ತಿಕ್ದೇರು ಭಾರಿ ಧೈರ್ಯ ಅಂಕಿತ್ತೆ ಈರ್ ನನ್ನೆ ಯಾನು ಹಾಂ ಅಂದು ಬ್ರೋ ಸೌಮ್ಯ ಬೊಕ ಎಂಚೊಲ್ಲರು ಕೇನೊಂದುಲ್ಲೆ ಸೌಖ್ಯ ಉಲ್ಲೆ ವನಸಾಂಡ ಸೌಮ್ಯ ಕುಮಾರಿ ಸೀಸ್ ಸುನೀಲ್ ಮೂಲ್ಯ ಬತ್ತೇರ ಹಾಯ್ ಬ್ರೋ ಎಂಚೊಲ್ಲರು ಮಸ್ತ್ ದಿನ ಆಂಡ್ ಲೈವ್ ಪಾತೆರಂದೆ ವನಸಾಂಡೆ ವನಿತಾ ಸಾಲ್ಯನ್ ಸೀಸ್ ಬತ್ತೇರ ಹಾಯ್ ಸೀಸ್ ಎಂಚೊಲ್ಲರು ಕೇನೊಂದುಲ್ಲೆ ಯಾನ್ ಸೌಖ್ಯ ಉಲ್ಲೆ ಸಂಪು ಬ್ರೋ ಕುಕ್ಕುಡು ಉಂಡರೆ ಕುಕ್ಕುಡು ಉಂತುಜಿಯೆ ಕುಕ್ಕು ತಿಂದೆ ಮಾತ್ರ ಸೌಮ್ಯ ಕೂರಿ ಊರಿಗೂ ಬತ್ತದ ಜಾರ ಇಜ್ಜಿ ಊರು ಬೈಜ್ಜಿಯೆ
ಇಲ್ಲ ಕೊಡಿ ಇನಿ ಬರೋಡಿತ್ತಂಡು ಇನಿ 16 ತಾರೀಕು ಆತ ಇನಿ ಬರೋಡಿತ್ತಂಡು ಯಾನು ಊರುಗು ಬತ್ತಿದಿಜಿ ಟಿಕೆಟ್ ಕ್ಯಾನ್ಸಲ್ ಆಂಡ್ ಅಂಚ ಕ್ಯಾನ್ಸಲ್ ಮಲ್ಪೊಡಾಂಡು ಸುನಿಲ್ ಮಿನಿ ಸೌಖ್ಯ ನನ್ನ ಆವೋಡು ಈರ್ನಾಂಡೆ ಮನ ಹಾ ಎನ್ನಲ ಮನಸ ಅದು ಕುಲ್ದವನು ಬಸ್ಸಲ್ಲೆಲ್ಲ ಲತ್ತಾಂಡೆ ಬಿದ್ದೆಲ್ಲ ಕಶ್ಪು ಊರುಡು ಬರ್ಸೊಂಡೆ ನಿಖಲ್ನ ಊರುಡು ಪೂರ ಎಂಕಲ್ನ ಅಲ್ಪ ಒಂಜಿ ಪನಿ ಬರ್ಸ ಬೈಜ್ಜಿ ಮಾತ್ರ ಮಾತ ಕೋಡಿ ಬರ್ಸ ಬರ್ತದ ಇಂಚಿ ಬರ್ಕೊಂಡು ಬರ್ಸ ಏರ್ನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೇ ದಯಪಂಡೆ ನಾನು ಎಕಡೆ ಅರ್ಧ ಟೆನ್ಷನ್ ಅಂಡೆ ಪೋದಿತ್ತೆ ಅಂಚೆ ಏರ್ನಲ್ಲ ಕಮೆಂಟ್ ಓದು ದಿತ್ತಿಜಿ ಸಂಪು ಬಸಾಲೆನ ಕೋರಿ ಕಶ್ಪು ಮುರಾನಿ ಇತ್ತಂಡಿ ಇನಿಜ್ಜಿ ತಿನ್ನೋಲ ಕೋರಿ ತಿಂದಂಡ ಆವ ಈ ಸೆಕೆಕ್ ಉಲಾಯ್ದಿದ್ ಬಿಡು ಅಪ್ಪೋ ಸೌಮ್ಯ ಕುಮಾರಿ ಊರುಡು ಫುಲ್ ಬರ್ಸ ಅಂದು ಒಂತ ಕಡಪುರ್ಲೆಂದೆ ಎಂಕ್ಲೆಗ್ ಸೆಕೆ ಪಂಡ ಸೆಕೆ ಈತಿ ಸೆಕೆ ಸುನಿಲ್ ಮೂಲೆ ಗುಡ್ ನ್ಯೂಸ್ ಕಂಗ್ರ್ಯಾಚುಲೇಷನ್ ಟೇಕ್ ಕೇರ್ ಥ್ಯಾಂಕ್ ಯು ಸುನಿಲ್ ಮೂಲ್ಯ ಫ್ರೂಟ್ಸ್ ಮಾತ ತಿಲ್ಲೆ ಹೆಲ್ತ್ ಉಲೆ ಹಾ ಫ್ರೂಟ್ಸ್ ಪೂರ ತಿನ್ಪೆ ಸಂಪು ಸ್ಕಿಪ್ ತೋಜು ಜಾ ಏರ್ನ ಸ್ಕಿಪ್ ಮಲ್ತಾನೆ ಈರ್ನ ಸ್ಕಿಪ್ ಮಲ್ಪುಜಿ ಓಕೆ ಈರ್ನ ಎರಡೇ ಇರ್ಕೆ ಏನು ಅಕ್ಬರ್ ಜಿಯಾನ್ ಎಂಚೋಲೆ ಅಲ್ಲ ಜಿಯಾನ್ ಇರ್ ಬರೋಡಿಗೆ ಸಂಪು ಈರ್ದಾನೆ ಇತ್ತು ಪೊರ್ಲಿ ಎಂಕುಲಂಚೆನೆ ಹಾಯ್ ಬಲ್ಲೆ ಇಡಲೆ ಎಂಚೋಲ್ಲ ಕೇಳ ಇಡಲೆ ಮಸ್ತ್ ದಿನ ಆಡಾತ ಈ ರೀತಿ ಮಲ್ಲಾತಾರ ನಕ್ಲೆಗ್ಲ ಮೊಬೈಲ್ ದಿವೋಡು ಬಲೆ ಇಡ ಬಲೆ ನೆಟ ಕುಲ್ಲುಲೆ ಒಂಜಿ 2 ನಿಮಿಷ Hello. Hello. ಮೂರು ಕುಲ್ಲು ನಟ Hi, welcome back to my channel. ಸರಿ ಕುಲ್ಲು ಮೂಲು Hi, Kulu. ಕೊಪ್ಪಲ್ಲ ಬರ್ತೇವೆ ಬೊಕ್ಕ Hi guys, welcome back to my channel. And so what the fuck will be like on the channel? ಈ ಇಂಚಿ ಕುಲ್ಲು ಮಲ್ಲೆಂಜಿ ಕುಲ್ಲು ಇಂಚಿ Hi, itte irodu ಸೌಮ್ಯ ಕುಮಾರ್ ಗುಡ್ ನ್ಯೂಸ್ ಕಂಗ್ರೆಸ್ ಥ್ಯಾಂಕ್ ಯು ಅಲ್ಲ ಹಾಯ್ ಜಿಯಾನಿಗೆ ಆಶಾ ಪೂಜಾರಿ ಹಾಯ್ ಜಿಯಾನಿಗೆ ఆయన కైతే మొబైల్ తిక్కదని భారీ అర్జెంటుడు అక్బర్ హాయ్ జియానిಗೆ హాయ్ అంకల్ పల్లె Hi uncle, hi auntie. వనిత సాల్యాని ನಾನು ಊರುಡುಲೆ ಸೀಸ್ ಬಿಸಿ ಅಂದ್ರೆ ಈ ರೇಪ ಪೋಯ್ನಿ ವನಿತ ಸೀಸ್ ಊರುಗು ಯಾನೊಂದು ಊರುಡು ಪಿದಾಡ್ತಿತ್ತೆ ವಾರ ಅಂದು ನಾನೆಲ್ಲ ಪೋತುಜಿ ಮೂಲೆಲ್ಲ ಇನಿ ಪಿದಾಡೋಡಿತ್ತಂಡು ಇನಿತೆಲ್ಲ ಕ್ಯಾನ್ಸಲ್ ಆಂಡ್ ಅಂಚ ನನಗೆ ಗೊತ್ತುಜಿ ಪೋಪೆನ ಇಜ್ಜ ಪೋಂಡ ವಿಡಿಯೋ ಬರ್ಕೊಂಡೆ ಸಂಪು ವಾಬನೊಂದಲ್ಲಿ ಸಂಪು ಏರವು ಏರ್ ಪಲ್ಲೆ ಮೂಲು ಸೆಕೆ ಮಸ್ತ್ ಸೆಕೆ ಎನ್ನ ಮೆಸೇಜ್ ಓದ್ಲಿ ಇನ್ನ ಮೆಸೇಜ್ ಓದೊಂದುಲ್ಲೆ ವನಿತಾ ಸಾಲ್ಯನ್ ಜೋಕುಲುನು ಲೈವ್ ತೋಜವರ ಬಲ್ಲಿ ಸೀಸ್ ಹಾ ಎಂಕುಲು ಒಟ್ಟಿಗೆ ಇಪ್ಪು నాకు ತೋಜಪ್ಪೋಲಿ ಪಂಡ ಅಕ್ಲೇನೆ ತೋಜಪ್ಪಾರ ಬಲ್ಲಿ ಅಂಚೋಡ ಸಂಪು ಬ್ಲೂ ಕೊರ್ಲೆ ಎಂಕ್ ಅಯ್ಯೋ ಯಾನ್ ಮದತ್ ಬಿಡ್ತೆ ಬ್ರೋ ಇತ್ತೆ ಬ್ಲೂ ಕೊರ್ರ ನಾನು 2 ಲೈವ್ ಬನ್ನ ಸರಿ ಯಾವ ಎಂಕ್ 4 ತಿಂಗಳು ಅವ ಬತ್ತನತೆ ಅಂಚ ಈರ್ ಬರ್ಪು ಜಾರೈತೆ ಸಂಪು ಬ್ರೋ ಲೈವ್ಗೂ ವನಿತಾ ಸಿಸ್ಟರ್ಗೆ ಏನೇ ಕಶ್ಪು ಕುಕ್ಕು ಗುಜ್ಜೆ ಮಾತ ತಿಂದಾರ ಅಕ್ಬರ್ ಬ್ರೋ ಅಲ್ಪ ಬರ್ಸ ಉಂಡೆ ಶೆಕೆ ಉಂಡೆ ಊರು ಬೈದರೆ ಏರ್ಲ ಲೈಕ್ಕೆ ಕೊಡ್ತು ಜಲ್ 14 ಜನ ಉಲ್ಲಾರು ಲೈಕ್ಕೆ ಒಂಜೆ ಲೈಕ್ ಕೊಡ್ತನು ഞാൻ ലവ് മൽപ്പനിത്തെ ലൈവ് ഇജ്ജെ അവ എഡ്ഡാണ്ട് ഇത് അവേ മൽപ്പಲೆ ನನ್ನ ಇದೇರ್ನಲ್ಲಿ ಹೆಚ್ಚು ಲೈವ್ ಇಜ್ಜತೆ ದುಂಬು ಮಸ್ತ್ ಲೈವ್ ಬರೋದು ಇತ್ತಂಡು ಇತ್ತೆ ಬಾರಿ ಕಮ್ಮಿ ಆತಂಡು ಊರುಗು ಇಜ್ಜೆ ಬರ್ರ ಇಜ್ಜೆ ನೀನು ಪಿದಾಡೋಡಿತ್ತಂಡು
ಇತ್ತೆ ಪಿದಾರ್ದಂಡ ಟ್ರೈನ್ 10:40 ಇತ್ತಂಡು ಇನಿತ ಟಿಕೆಟ್ ಇತ್ತಂಡು ಎನ್ನ ಕ್ಯಾನ್ಸಲ್ ಆಂಡ್ ಮೀನು ಅವು ಪೂರ ತಿಂದೆ ಸೀಸ್ ಅವು ಆವಲಿ ಇರ್ ಪೂರ ಎನ್ನ ಲೆಕ್ಕೊಡಿ ಈರೆ ತಿಂದು ಬಲ್ಲೆ ಪಿರಯ್ಯಪ್ಪ ಸೀಸ್ ಇರ ಇತ್ತೆ ಟಿಕೆಟ್ಲ ತಿಕ್ಕುಜತೆ ಊರು ಪೋಪುನ ಬಂಡ ರಶ್ ಉಂಡುಗೆ ಟಿಕೆಟೇ ತಿಕ್ಕುಜಿ ದುಂಬು ತೆತ್ತಿನಕಲ್ ಬಶವಾಯರು ನವೀನ್ ಪೂಜಾರಿ ಓ ಈರ್ನ ವ್ಲಾಗ್ ದಾನೆ ಬಾರಿ ಅಪೂರ್ಪ ಅಯ್ಯೋ ಬಾರಿ ಅಪೂರ್ಪ ಐತೆ ವ್ಲಾಗ್ ಇಜ್ಜಿ ದಾಲ ಕಂಟೆಂಟ್ ತಿಕ್ಕಂಡೆಡ್ಡೆ ಆಪುಂಡು ದಾಲ ಕಂಟೆಂಟ್ ತಿಕ್ಕಿಜಿಂಡ ಈನ ಲಾಗ್ ಮಲ್ಪುನು ಪಂದ್ ಇತ್ತ ಪಾಡೊಂದಿಲ್ಲ ಮುರಾಂದೊಕ್ಕ ಪಾಡೊಂದಿಲ್ಲೇ ಒಂಜಿ ವಾರಡ್ದು ಬೊಕ್ಕ ಅಕ್ಬರ್ ಬರ್ಸೆ ಇಜ್ಜಿ ಫುಲ್ ಶೆಕೆ ಅಂದು ಮೂಲ ಶೆಕೆ ಊರು ಪೂರ ಬರ್ಸ ಬರೊಂದುಂಡಿಗೆ ನಮ್ಮನಲ್ಲಿ ಪೇಪ ಬರ್ಪುಂಡ ಈ ಸತ್ ಊರು ಬರ್ತನೆ ಸಂಪು ಪ್ರೋಣ ಇಲ್ಲಡೆ ಪಾರೊಂಡು ಕುಕ್ಕು ತಿಂಡ್ರ ಗುಜ್ಜೆ ತಿಂಡ್ರ ಸಂಪು ಈರ್ನ ಒಲ್ಪ ಊರ ಏನ ಎನ್ನ ಊರು ಬೆದ್ರಾಡು ಮದತ್ ಬಿಡಿಯಾರ ಬ್ರೋ ಅಕ್ಬರ್ ಯಾನ್ ಒಮ್ಮಂಡುಲ್ಲೆ ಪನೊಂದುಲ್ಲೀರ್ ವನಿತಾ ಸಾಲ್ಯನ್ ಜೂನ್ ನೋಡು ಬರ್ಪೆ ಅಂದೆ ಈರ್ನ ಟಿಕೆಟ್ ಆತುಂಡತೆ ಒಂಜಿಲೆ ಕೊಡ ಎಡ್ಡೆ ಒಂದು ಪೋಪುನಲ ಬರ್ಪುನಲ ಮಲ್ತದಿಂಡೆ ಟೆನ್ಷನ್ ಇಪ್ಪುಜಿ ಒಂದು ನಮ್ಮ ಪೋಪುನಪ ಮಲ್ತಂಡುಂಡತೆ ಇಂಚೆನೆ ಎನ್ನ ಟಿಕೆಟ್ ಆದಿತ್ತುಂಡು ತದಾಲ್ಪು ಅತ್ತೆ ಎಪ್ಪುನು ಯಾನಿತ್ತ ಬೊಂಬಾಡುಲ್ಲೆಯೇ ಇರೆನನಕ್ಕೆ ಏನೊಂದುಲ್ಲಾರತ ಎನ್ನ ಮಗಕ್ಕೆ ಗೊತ್ತಿಜ್ಜಿತ್ತೆ ಟಿಕೆಟ್ ಕ್ಯಾನ್ಸಲ್ ಆತಂಡು ಕ್ಯಾನ್ಸಲ್ ಮಲ್ತದಮ್ದು ಇತ್ತಾಯಕ್ ಪನೊಂದುಂಡು ಎಲಂಜಿಂದು ಏರ್ಲ ಮಂತೊಂದಿಜ್ಜೆ ದೂರ ಬಯರು ಶ್ವೇತ ಪ್ರಶಾಂತ್ ಹಾಯ್ ವನಸಾಂಡೆಗೆ ಏನೊಂದು ಲೇರು ಹಾ ವನಸಾಂಡಿ ಇರ್ನಾಂಡೆ ಸಂಪು ಸ್ಕಿಪ್ ಏನ ಸ್ಕಿಪ್ ಆಂಡಿ ಇರ್ನ ಪೂರ ಓದಿ ಇರ್ನ ಕಮೆಂಟ್ ಎನ್ನಾಂಡಿ ಇರ್ನಾಂಡೆ ವನಸದ ಅದೇ ಸ್ಪೆಷಲ್ ಯಾನ್ ಎಂದಿತ್ತೆ ಇನಿ ಒಂತೆ ಜನಲ ಇಪ್ಪಾಯರು ಅಂದು ದಯಪಂಡ್ಯಾನು ಮಸ್ತ್ ತಿಂಗೋಲುರ್ದು ಒಕ್ಕ ಬತ್ತನ ತೆಲಾಯಿ ಹೋಗು ಅಂಚ ಯಾಕಡೆ ಫಸ್ಟ್ ಲೈವ್ ಮಲ್ಪನಾಗ 30 ಜನ ಇತ್ತೇರವೇ ಆಂಡ್ ಎಂಕೆ ಗಡಿಬಿಡಿ ಅದು ಪೋಂಡೋರ ಒಂದು ಮೆಸೇಜ್ ಲೇನ್ ಪುರ ತೋದು ಸಂಪು ಬ್ರೋ ಇತ್ತನೆ ಟೆಡ್ಡೆ ಪನ್ನೆಟ್ ಸ್ಟಕ್ ಆಪುಂಡ ಓಲು ಪಾತೆರೊಂದುಲ್ಲೆ ಒಂದು ನಿಮಿಷ ದಾನೆ ಟಿಕೆಟ್ ಕ್ಯಾನ್ಸಲ್ ಮಲ್ತಾರೆ ಸಿಸ್ಟರ್ ಯಾನ್ ಚೂರು ಮಲ್ಪೊಡಾಂಡ್ ಅಂಚ ಮಲ್ತೆ ಅಯ್ಯೋ ಬ್ರೋ ಓಲ್ ನಾಟ್ರ ಪೋಪು ನಿಂಗೆ ಗೊತ್ತಾ ಒಂದಿಜ್ಜಿ ಯಾನ್ ಕೂಡ ಏನಲ್ಲ ಒತ್ತರ ಪೋಂಡು ಕೂಡಂಜಿ ಏನಲ್ಲ ಆಪುಂಡ ಇಕ್ಕೆ ಯಾನ ಇನ್ನೊಂದಿಲ್ಲ ನಾನೂರ ಕೊರ್ಪೇರಿ ಡಿಪಿ ಪ್ರೆಸ್ ಮಾಡಿದ್ವಿ ತೂರೆ ಕೊರಿಯೆ ಹೆಂಗೆ ಗೊತ್ತು ಜೋ ಒಂದು ಆಯ್ತು ಒರೈತೆ ಕಮೆಂಟ್ ಮಾಡ್ಲ ಬತ್ತಂಡ ಗೊತ್ತಾಗ್ಬಿಡತ್ತೆ ಬ್ಲೂ ಬತ್ತಂಡ ಅಂದೆ ಚಿತ್ರ ಹಾಯ್ ಪನಂದ್ರೆ ಹಾಯ್ ಬತ್ತಂಡು ತುಲೆ ಕೊರಿಯೆ ಹೆಂಗೆ ಪೊಡಿಗೆ ಒಂದಿತ್ತಂಗೆ ಏನೇನ ಪುರ ಉಂಡು ಒಂದಂಚ ವನಸಾಂಡೆ ಚಿತ್ರ ದಾದೆ ಸ್ಪೆಷಲ್
ಎಕಡೆ ಈರ್ ನಾನೇಂತೆ ಕಮೆಂಟ್ ಪೂರ ಈ ಬಂದು ಮಲ್ತಿರ್ತಾರೆ ಎಕಡೆ ಕಮೆಂಟ್ ಆಂಡ್ ಹೆಂಗೆ ಹೋದಾರ ಅವ್ನು ಇತ್ತಿಜ್ಜೇವು ಅವು ನನ್ನ ಬತ್ತಿತ್ತಂಡತೆ ಅಂಚ ಸಂಪು ಬ್ರೋ ಯಾನ್ ಇಪ್ಪುನಾಗ ಪೋಡಿಗೆ ಯಾನ್ ಏರೆಲ್ಲ ಪೋಡಿ ಅಂದುವೆ ಇದೇನೆ ಎರಡು ಪಾತಿ ನಗನೆ ಪೋಡಿಗೆ ಅಪ್ಪು ವಿಡಿಯೋ ಜಾ ಸಂಪು ಬ್ರೋ ಜಿಯಾನ್ ಬಾಬಾನ ವನಸ ಹಾಗೆ ಜಿಯಾನ್ ಬಾಬನ ವನಸ ಅದು ಮೊಬೈಲ್ ಒಂದು ಲೆಕ್ಕುಲೊಂದು ಎಕಡವರ ಹಾಯ್ ಪಂದು ಪೋಯಿನಿ ಯಾನ್ ಡ್ಯೂಟಿಡಿಲ್ಲೆ ಚೂರು ಬೊಕ್ಕ ಬರ್ ಓಕೆ ಬ್ರೋ ಬೊಕ್ಕ ಬಲ್ಲೆ ನಾನು ಆಟದ ತೂದು ಕಮೆಂಟ್ ಪಡ್ಲಿ ಹಾ ಅವೇ ಜಿಯಾನ್ ನೋಡಲ್ಲ ಎಪ್ಪೊಡಿಗೆ ಜಿಯಾನ್ ಬಲ್ಲೆ ಇಡಲೆ ಓ ಜಿಯಾನ್ ಓ ಜಿಯಾನ್ ಜಿಯಾನ್ ಲೆಪ್ಪೊಡಿಗೆ ಇದೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಇದೆಲ್ಲ ಎತ್ತೊಂದು ಲೇರಿರೇನು Hi guys, welcome back to my channel. Bye bye. ಆತೆ ಸಂಪು ಮದ್ರೆಂಗಿ ಡ್ಯಾನ್ಸ್ ಉಂಡಿ ಅನ್ನ ತೂಲೆ ಆವಿಯೆ ತೂಪೆ ಇರು ಒರಿಯನಲ್ದ ನತ್ತಾತ ಮದ್ರೆಂಗಿ ದಲ್ಪ ಜಿಯಾನ್ ಬ್ಯುಸಿ ಇಲ್ಲೇ ಅಂಚೈತೆ ಬರ್ಪುಜೆ ಎಲ್ಲ ಹೊಸದ ಕ್ಲಿಪ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಚಾನಲ್ಗೆ ಸಂಪು ಪೂರ ಒಳ್ಳೆರಿ ಮಿಕ್ಸ್ ಪಾರ್ಟಿ ಬಂದಲ್ಲಿ ಅಂದೆ ಹಾಯ್ ಜಿಯಾನ್ ಬಾಬಾಗೆ ಜಿಯಾನ್ ಬಾರಿ ಬ್ಯುಸಿ ಮೊಬೈಲ್ಡು ಏಲ ಮಂತೊಂದು ಇಜ್ಜೇರಪ್ಪ 11 ಜನ ಉಳ್ಳೇರು ಇದೇನು ಅಮೇರಿಕಾ ಪೋತಾರ ಲೆಕ್ಕ ಪಾಡ್ನಿಯೇ ಅಯ್ಯೋ ಯಾನಂಜ ಅಮೇರಿಕಾ ಪೋನಾಗ ಒಂಜಿ ಪನಂದೆ ಪೋಪೆನೆ ಒಂಜಿ ವಿಡಿಯೋ ಉಂಡಲ್ಲ ಮಲ್ತಿದ್ದೆ ನಾನು ಅಮೇರಿಕಾ ಪೋಂದಿಲ್ಲ ಅಂದು ಉಂಡಾರ ಉದರ್ ಕುಕ್ಕು ಆಯ್ನ ಗುಡ್ಡೆ ನೀವಂತೆ ನನ್ಗೆ ಗೊತ್ತಾಯ್ಜಿಯೋ ಇರ್ನ ಕಮೆಂಟೋರ ಉದರ್ ಕುಕ್ಕು ಆಯ್ನ ಗುಡ್ಡೆ ನೀ
10 ಜನ ಉಲ್ಲೇರು ಏರ್ಲ ಮಂತೊಂದಿಜ್ಜೇರು ನನ್ನ ಮಂತಿಜಿನ ಪೂರ ಪೋಪೇರು ಬೊಕ್ಕ ಸಮಾಚಾರ ಪನೊಂದುಲ್ಲೇರು ಸಮಾಚಾರ ದಾಲೆಜ್ಜಿ ಬ್ರೋ ಈರ್ನಾನೆ ಸಮಾಚಾರ ಪೂರ ಒಂತ ಬರ್ಸ ಕಡಪುರ್ಲಿ ಬೊಂಬೈಗ್ ಬರ್ಸೆ ಎಜ್ಜಿನೆಟೆ ಚಿತ್ರ ವನಸಾಂಡೆ ಸೀಸ್ಕೇನೊಂದಿಲೆ ಸುಂದರ್ ಶೆಟ್ಟಿ ಬ್ರೋ ಬತ್ತೇರು ಹಾಯ್ ಪನೊಂದುಲೇರು ಹಾಯ್ ಎಂಚೊಲ್ಲಾರು ವನಸಾಂಡೆ ಎನ್ನ ವನಸಾಂಡು ಬಸಲೆ ಬೊಕ್ಕ ದತ್ತಂಡೆ ಬಿತ್ತು ನಿಕ್ಲೇದಾದೆ ಸ್ಪೆಷಲ್ ಏನಿದಾದೆ ಅದೇ ಇನಿ ವೆಜ್ಜೆ ಇಪ್ಪುಂಡು ಹೆಚ್ಚಾರು ಶ್ವೇತ ಪ್ರಶಾಂತ್ ಊರುಡೆ ಬರ್ಸೆ ಇಜ್ಜಿನ 4 ಟಬ್ಬು ಕಡಾಪುರ್ವೆ ಅಂದೇ 4 ಟಬ್ಬು ಯಾವಂದು ಮೂಲಿತ್ತೆ ಆತಿ ಶೆಕೆ ಉಂಡು ಒಲ 4 ಟಬ್ಬುಡು ಕುಲ್ಲೋಡಾವಾತಿ ನೆಟ ಬೊಕ ಏನ ಪಂಡ ಮಾತ ಕೊಡ್ಡು ಬರ್ಸ ಬತ್ತದ ಆಯ್ ಬೊಕ ನೆಟ್ಟ ಒಂಜಿ ಬರ್ಪುಂಡು ಬರ್ಸ ಬರ್ಸ ಇಜ್ಜಿಂಡ ಒಂಜಿ ಸ್ಪ್ರಿಂಕ್ಲರ್ ಕಲೆಕ್ಷನ್ ದೀಲೆ ಇಲ್ಲೇದು ಅವಳು ಇಜ್ಜತ್ತೆ ಇಜ್ಜಿ 9 ಅಲ್ಲ ದೀದಿತ್ತೋನಿ ಸುಂದರ್ ಶೆಟ್ಟಿ ಅಂದ್ ಬಸಲೆ ಬಪ್ಪಂಗಾಯೆ ಇಂಕ್ ಬಪ್ಪಂಗಾಯಿ ಇತ್ತಿಜ್ಜಿಯೆ ಇಂಕ್ ಉಂದು ಏನ ಲತ್ತಂಡೆ ಬಿತ್ತು ಪಾರ್ತನಿಯ ಎಡ್ಡೆ ಆಪುಂಡು ಬಸಲೆಲ್ಲ ಬಪ್ಪಂಗಾಯಿಲ್ಲ ಇಂಕ್ಲು ಗಂಡು ಕೈ ಬಂದ್ಪುಂಡು ಶ್ವೇತ ತೆಲ್ತೋ ಒಂದು ಲೇರು लत्तंडे सुपर बसले को हिंदी में क्या बोलते हैं ಹೆಂಗೆ ಗೊತ್ತು ಜಿ ಸಂಪೂರ್ ಬ್ರೋ ಈರೆ ಪಲ್ಲೆ ಯಾನ್ ಬಸಲೆ ಅಂದೆ ಪನ್ಪೊನು ಅಕ್ಲೆ ಪನೋಡು ನಿಜ್ಜೋಲ್ ತಪ್ಪು ರಾಸಿ ದೀಪೆ ನಮಕ್ ತೋಜ್ಜ ಪೋದ್ಕೇನು ನೇನು ಕೊರ್ಲೆ ಎಂದೆ ಸಂಪು ಬ್ರೋ ಈರೆಗೆ ಗೊತ್ತಿಪ್ಪು ಏಯ್ನ ಅಂದೆ अंदे लत्तंडे लायकापुन अत्तिये सब्जी अत्तु सब्जी बंड पूरा लवर पूजे इप्पोद सब्जी के अंडर वो सब्जी इंद अक्कलंडला कोर्पुन अब्दुल यजमान्र केल्स पोतेरु संपु बेंग इरित्तिन तरकारिद पूरा पुदर पल्लेला लैव मुग्गिनेट तूक इट ओंडल ಒಂಜಿ ಬರ್ಪುಂಡು ಸುದರ್ಶನ್ ಹಂಗೆ ಭಾರಿ ಶೆಕೆ ನೆಟೆಲ್ಲ ಭಾರಿ ಶೆಕೆ ಇದೇ ಪೋಪ್ಲೆಕ್ಕಿ ಜಾತ್ ದುಂಬುಂಡು ಇಲ್ಲಡ್ ಕುಲ್ಲುಲೆಕ್ಕಿ ಜಾತ್ ಶೆಕೆ ನಾನೊಂಜಿ 4 ವರ್ಷ ಬರೋಡು ಸರಿಯಾವು ಅಪ್ಪಗ ಅವಳ ಬುಡ್ಬುಡದು ಬತ್ತಂಡು ಕೂಡ ಜಾಸ್ತಿ ಆಪುಂಡು ಶೆಕೆ ಕಂಟಿನ್ಯೂ ಬತ್ತಂಡು ಅಂತ ಎಡ್ಡವು ಸೆಕೆ ಅಂಡ ಕಡಲಿಗೆ ಪೋಲೆಕ್ಕ ಆಮೇಲೆ ಮೆರೆಗೆ ಸೆಕೆನೆ ಆಪು ಜಾಂದ್ ಸಂಪು ಬ್ರೋ ಗೊತ್ತುಲೆ ಅರೆನೂರ ಕಡಲಿಗೆ ಕಡಪುರೋಡು ಏರ್ಲ ಹೊಸದ್ ಬಕ್ಲಿತ್ತಾನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನಲ್ಗೆ ಎಂಕು ಸೆಕೆ ಇಜ್ಜಿ ಆನ್ ಎಸಿ ಡಿಪ್ಪುನು ಆರು ಮಲ್ಲ ಜನ ಆರು 24 ಗಂಟೆಲಿ ಎಸಿ ಡೆಪ್ಪುನು ಎಂಕುಲು ಪಾಪ ದಕ್ಕಲತ್ತೆ ಅಂಚ
ಯಾನ್ ದುಬೈ ವನಂದ್ಲೆ ನಾನು ಒಂತೆ ಪೊತ್ತು ಲೈವ್ ಪಾತೇನು ಬೊಕ್ಕ ಪೋಪುನ್ಸ್ ಯಾನ್ಲ ಪಾಪದೆ ಮಾರೆ ಈರಡ ಒಂತೆ ಜೋರ್ ಈರಡ ಒಂತೆ ಜೋರ್ ಅಂದೆ ಎನಡ ಒಂತೆ ಜೋರ್ ಇಲ್ಲಾರಿ ಸೌಂಡ್ ಮೆಲ್ಲದಿಲ್ಲಪ್ಪೋ ಮೆಲ್ಲದಿಲ್ಲ ಸೌಂಡು ಮೇಕಪ್ పోతుండియే ಮೇಕಪ್ ಮಲ್ದಿನ ಇಜ್ಜಿಂಡ ಪೋಪು ನೋಡಿಗೆ ಈ ಶೆಕೆಕ್ ಮೇಕಪ್ ಮಲ್ತುಕುಳ್ಳುಂಡಾವ ಏಲ ಮಂತೊಂದಿಜ್ಜೆ ರಾಜಿ ಒಲ್ಲೇರ್ ನಾನೆ ಮನ್ಪುಜೇರಪ್ಪ ಏರ್ಲ ನನ್ನ ಮಯ್ಯನ ಬರೋಡು ಲೈವ್ ಒಂದು ಮಧ್ಯಾಹ್ನದ ಪೊತ್ತು ವನಸಾದ ಜಪ್ಪುನ ಪೊತ್ತು ಬತ್ತಂಡ ಅಯ್ಯೋ ಲೈವ್ ಬರೋಡಾ ಬುರ್ಚ ಎನ್ನುವೆ ರೈಕ್ ಸೌಂಡ್ ಮೇಲೆ ಇಲ್ಲ ಶಾವೆ ಶಿಟ್ ಬಫಂಗ್ ಪಪ್ಪಂಗೈ ತಿನ್ನೊಚ್ಚಿ ಇಜ್ಜಿ ಸಿಸಿ ಅಂತ ತಿನ್ಪುಜಿ ಐಕೋಸ್ಕರ ಒಂದು ಲತ್ತಂಡೆ ಬಿತ್ತು ಪಾಡ್ದನಿ ನಾನು ಬಸಾಲೆಗೆ ಇಜಿನ ಬಸಾಲೆಗೆ ಎಟ್ಟಿಲ ಲಾಯ್ಕ ಆಪುಂಡತೆ ಅವಳ ತಿಂಡ್ರ ಬಲ್ಲಿ ಮನ್ಪೇರ ಐಕೋಸ್ಕರ ಇಲ್ಲ ಪಾಡ್ಚಿ ಮುಳು ಎಟ್ಟಿ ಮಸ್ತ್ ತಿಕ್ಕೊಂದಿತ್ತಂಡು ಬಸಾಲೆ ಕುಡು ಪಾಡ್ಲಿ ನನ್ನ ಬಸಾಲೆ ಕುಡು ಪಾಡ್ ಮಲ್ಪುಗ ಬ್ರೋ ಪಂಡೇರ ಅಂತ ಸಂಪು ಬ್ರೋ ಬಸಾಲೆಗೆ ಎಟ್ಟಿಲ ಲಾಯ್ಕ ಆಪುನ ಅಂದೆ ಅದು ನಮ್ಮ ಊರು ಏಪತ್ತು ಜಪ್ಪವರು ನನ್ನ ಊರು ಬತ್ತಿನಪ್ಪ ಕೊಂಡತ್ತಿ ನಮ್ಮನ ಊರ್ತ ಜಪ್ಪವನು ಏಪಂದು ಗೊತ್ತುಜ್ಜಿ ಊರಿಗೆ ಬರ್ರ ಏಪ ಹಾಕೊಂಡು ಒಂದು ಟಿಕೆಟ್ ತಿಕ್ಕೊಂದಿಜ್ಜಿ ಇತ್ತನ ಟಿಕೆಟ್ ಎಲ್ಲ ಇಂಚ ಕ್ಯಾನ್ಸಲ್ ಮಾಡ್ಕೊಡ ಹಾಕೊಂಡು ಅಂಚಾತ ನಿನ್ನ ಕೌಶಲ್ಯ ಹಾಯ್ ಪನಂದಿಲಿರ ಹಾಯ್ ಎಂಚೊಲ್ಲರು ವನಸಾಂಡೆ ದಾದಿ ಸ್ಪೆಷಲ್ ಊರು ಬರ್ಸವನ್ನ ಬರೋಡು ಎಡ್ಡಾಬ್ ಸಂಪ ಈರ್ನ ಅಮೇರಿಕಾ ಏರ್ನೇ ಅಮೇರಿಕಾ ಊರು ಬತ್ತಂಡ ಗೊತ್ತಾಪುಂಡತೆ ವಿಡಿಯೋ ಬರೊಂದೆ ಎಪ್ಪುಂಡು ಊರ್ದ ಹೋಯ್ ವರ್ಷ ಆಯ್ತು ಒಂಜಿ ತಿಂಗೋಲಿತ್ತ ಊರುಡು ಈ ಸರ್ತಿ ಜಿಯಾನ್ ರಜೆ ತಿಕ್ಕಿಲ್ನ ಲೇಟ್ ಅತ್ತೆ ಅಂಚ ಏಪ್ರಿಲ್ ಇರತ್ತ ಏಳೆಕದನ್ನ ರಜೆ ತಿಕ್ಕಿನೇ ಸ್ಕೂಲು ಯಾನು ಪಿದಾಡ್ವೆ ಅಕ್ಕ ಓಕೆ ಬಾಯ್
ಇರ್ ಬತ್ತದ ಒಂಜಿ ಉಪಕಾರ ಮಲ್ತಾರೆ. ಥ್ಯಾಂಕ್ ಯು. ಏರ್ಲ ಮಂತೊಂದಿಜ್ಜೆರ್ ಒಂಬ ಜನ ಒಲ್ಲೇರ್ ದಯ ಮನ್ಪುಜೆರ್ ಗೊತ್ತಾ ಒಂದಿಜ್ಜೆ ಅಂಕ ಲೈವ್ ಎಡ್ಡೆ ಒಂದಿಜ್ಜೆ ಬೋರ ಒಂದುಂಡೆ ಲೈವ್ ಮಸ್ತ್ ದಿನ ಆಯ್ಪೊಕ್ಕ ಬತ್ತೇನತ್ತೆ ಅಂಚಲ ಇಪ್ಪು ಸ್ಕೂಬಿ ಹಾಯ್ ಪನೊಂದಿರೇರ ಹಾಯ್ ಇರು ಎಕ್ಕಡರ ಬತ್ತು ಪೋಯ್ನಿ ಅದೇ ಈನ ಪುದಾರೇನೆಯೇ ವನಸ ಅಂಡಕ್ಕೆ ಏನೊಂದಿಲ್ಲೇರು ಹಾ ವನಸ ಅದಿತ್ತೆ ಕುಲ್ಲೀನಿ ಇರ್ನಾಂಡೆ ವನಸ ದಾದಿ ಸ್ಪೆಷಲ್ ಎಡ್ಡೆ ಅವೊಂದು ಇಜ್ಜೆಂಕ್ ಕಾಮಿಡಿ ಬೋರ್ಡ್ ಇದೇ ಕಾಮಿಡಿ ಮಲ್ಪರ ಒಡೆ ಓಪನ್ ಯಾನು ಎಂಚೋಲ್ಲರ್ಗೆ ಏನೊಂದಿಲ್ಲ ಡ್ಯಾನ್ ಸೌಖ್ಯವಲ್ಲ ಹೆಂಗ್ ಕಾಮಿಡಿ ಮಲ್ಪರ ಬರ್ಪುಜ್ಜಿ ಸುಜಾತ ಅಂಚನ್ ಓಕೆ ಸುಜಾತ ಅಂಚನ್ ಏನವೇನು ಒಂದು ಈ ಪುದಾರ್ ಎಂಚಾನ್ ಅಬ್ದುಲ್ ಕಮೆಂಟ್ ಬುಡೊಂದುಲ್ಲಾರು ಕಮೆಂಟ್ ಬುಡೊಂದುಲ್ಲೇನೆ ಇಜ್ಜಿ ಬ್ರೋ ಇರ್ನ ಓದಿಯಾನ ನಮ್ಮ ಊರು ಏಪ ತೋಜಾವರಂದು ಕಮೆಂಟ್ ಪಾತಿರ್ತಾರತ್ತೆ ಓದಿಯಾ ನಾವು ಒಲ್ಲ ಒಂದೊಂದು ಕಮೆಂಟ್ ಬರ್ಪೂಜಾವೆ ಅವು ಯೂಟ್ಯೂಬ್ ತಗಲೆ ನಾನು ಮಿಸ್ಟೇಕ್ ಇಪ್ಪು ನಂಚಾದ ಶರತ್ ಹಾಯ್ ಪನೊಂದುಲೇರು ಸಂಪು ಬುಲ್ಪಾರ ಬರ್ಪುಂಡ ಅವೇ ಕಾಮಿಡಿ ಈರ್ನ ಟೇಕ್ ಕೇರ್ ಪನೊಂದುಲೇರು ಥ್ಯಾಂಕ್ ಯು ಅಬ್ದುಲ್ ಬ್ರೋ ಈರ್ನ ಏನ ಕಮೆಂಟ್ ಮಿಸ್ ಆಂಡ್ ಸಂಪು ಯಾನ್ ಕಾಮಿಡಿ ಮಲ್ಪುಂಡ ಈರ್ನ ಕಾಮಿಡಿ ಬರ್ಚಿಯೇ కొంత సీరియస్ లేపోడు లైఫ్ ఫుడ్ ఏపల కామెడీ పరవల్లి ಬ್ಯಾಕ್ ಪೋಲಿಗೆ ಓಕೆ ತೂಕ ಯಜಮಾನ್ರು ಒಲ್ಲೆ ಹಾ ಯಜಮಾನ್ರು ಒಲ್ಲೇರಂದು ಕೇಂಡರ ಅವಲ ಪಂಡ್ಯಾನ್ ಬೇಲೆ ಪೋತೇರಂದು ಐದೋಕೆ ಈರ್ನ ಕಮೆಂಟ್ ಬತ್ತನ ಗೊತ್ತಂಡೆ ನಮ್ಮ ಊರು ಏಪತ್ವಜವರಂದು ಐದು ಬೊಕ್ಕ ಕಮೆಂಟ್ ಬುಡೊಂದುಲ್ಲಾರಂದು ಇತ್ತವೆ ಬ್ಯಾಕ್ ಪೋಲೆಗೆ ಅಂದು ಹಾಯ್ ಜಿಯಾನ್ ಪನೊಂದುಲ್ಲೇರ ಅಂದು ಸಂಪು ಪಂಡಿತ ಪಿರ ಎರಲ್ಲೇರಿ ಎರ ಲೆಪ್ಪುಂತುಲೇರ ಇತ್ತೇರ್ಲ ಲೆಪ್ಪುಜೇರಿಯ ಮಧ್ಯಾಹ್ನ ಪೊರ್ತತ್ತೆ ಅಕಲ ಕ್ಲೀಲರ್ ಜೆಪ್ಪೇರು ಕೌಶಲ್ಯ ಪ್ರಿಯಕ್ಕ ಆರಿಜ್ಜೇರಿಯೇ ಅಬ್ದುಲ್ ಬ್ರೋ ಪ್ರೀರ ಪೋಯನ್ ತುಕ್ಕೊಂದಿಜ್ಜಿರ್ನ ಸಂಪೋರ ಪಿರ ತೂಲೆ ದಾಯಿಗೆ ಪಿರ ತೂಪುನು ಶರತ್ ಸಂಪು ಯಾನ್ ಖಂಡಿತ ಬಾಕಿಲ್ ಪಾಡ್ದೆ ಎಲ್ಲ ತೂವಾರ ಓಕೆ ಬಾಯ್ ಪನೊಂದುಲೇರ್ ಬಾಯ್ ಬ್ರೋ
ಅಪ್ಪಗ ರಡ್ಡು ಹಾ ಹಂಗೆ ಏನೇ ಗೊತ್ತುಂಡು ಅವು ಯೂಟ್ಯೂಬ್ ತಕ್ಲನೇ ಪ್ರಾಬ್ಲಮ್ ಇಪ್ಪುಂಡು ಅವ್ರ ಕಮೆಂಟ್ ಬರ್ಪುಜಿ ಕೆಲವು ತಕ್ಲೇನ ಅವೇ ಇರ್ಲೆಕ್ಕ ಎತ್ತು ಜನ ಎನ್ನುವೆರ ದಾನ್ನ ಮೇರೆ ಎಂಕ್ಲೆನ ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲ ಓದು ಜೇರೆಂದು ಎಂಕ್ಲೆಗ ಓ ಪೂರ ಬರ್ಪುಂಡು ಅದೇನು ಓದು ಪೋಪುನು ಕೆಲವು ಕಮೆಂಟ್ ಮಿಸ್ ಆಯ್ನ ಗೊತ್ತಾಪುಜಿ ಇದು ಯಾನ್ ಇರ್ನ ಫಸ್ಟ್ ಇದು ಬತ್ತನಪ್ಪ ಕೊಡ್ತು ಕಮೆಂಟ್ ಓದೋ ಬತ್ತೆ ಎಂಕ ತಿಕ್ಕಿಜಿ ವನಿತಾ ಸಾಲಿಯನ್ ಜಪ್ಪುಜಾರ ಸಿಸ್ ಜಪ್ಪುಜಾರ ನಾನು ಜಪ್ಪೋಡಿ ಆಂಡಿ ಪೊಟ್ಟು ತನಂಜಿ ಮಾತ್ರ ನಿಂಗದು ವಿನೋದ ಪೂಜಾರಿ ಹಾಯ್ ಸಿಸ್ಪನಂದ್ಲೆ ಹಾಯ್ ಎಂಚೊಲ್ಲರು ವನಸಾಂಡೆ ನಾನೊಂದು 5 ನಿಮಿಷ ಲೈವ್ ಉಡಿಪ್ಪುಗ ಅಂದ್ ಬೊಕ್ಕ ಪೋಪುನಿ ಅಲ್ಲ ಯಾನ್ ಮಸ್ತ್ ದಿನ ಆಡತ್ತೆ ಲೈವ್ ಬರಂದ ಐಕೋಸ್ಕರ ಬರ್ತೇನೆ ಲೈವ್ಗೆ ಬರ್ಕ ಒಂಚೂರು ಪಾತಿರ್ಗ ಅಂದ್ ಈರೆಂಚ ಉಲ್ಲರ್ ಯಾನ್ ಸೌಖ್ಯ ಉಲ್ಲೆ ಈರೆಂಚ ಉಲ್ಲರ್ ವನಸಾಂಡೆ ದಾದಿ ಸ್ಪೆಷಲ್ ಏನಿ ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೇ ಆರ್ನಲ್ಲ ಮಿಸ್ ಆಂಡಿಗೆ ಅಬ್ದುಲ್ ಬ್ರೋನಲ್ಲ ಬೇಜಾರು ಮಲ್ಪಡ್ಚಿ ಏರ್ನಲ್ಲ ದಾದ ಪಂಡವು ಎಂಕ್ಲೆ ಬರೊಂದಿಜ್ಜಿ ಕಮೆಂಟ್ ಅಂಚ ವಿನೋದ ಪೂಜಾರಿ ಗುಡ್ ನ್ಯೂಸ್ ಉಂಡತೆ ಖುಷಿ ಆಂಡ್ ನಮಕ್ ಹಾ ಉಂಡಿಯೆ ಥ್ಯಾಂಕ್ ಯು ಅಂಚಾದೆ ನಂಜಿ 4 ತಿಂಗಳು ವಿಡಿಯೋಲು ಎತ್ತಿಜ್ಜಿ ಲೈವ್ಲು ಎತ್ತಿಜ್ಜಿ ದಾಲ್ ಎತ್ತಿಜ್ಜಿ ಜಿಯಾನಿ ಸೌಂಡ್ ಮೆಲ್ಲದಿಲ್ಲ ಹಾ ಹಂಗೆ ವಾಮಿಟಿಂಗ್ ಮಸ್ತ್ ಇತ್ತಂಡು ಇತ್ತಿಜ್ಜಿ ಒಂದು 3 ತಿಂಗಳು ಮುಟ್ಟ ಇತ್ತಂಡು ಸೌಂಡ್ ಮೆಲ್ಲದಿಲ್ಲ ಸುಮೇಶ್ ಹಾಯ್ ಪನಂದ್ಲೇರು ಹಾಯ್ ಎಂಚೊಲ್ಲರು ವಿನೋದ ಪೂಜೆ ಜಿಯಾನಿಗೆ 6 ಬರಡತೆ ಹಾ ಹಂಗೆ ಮಾತಿರ್ಲ ಪಲ್ಲೆ ಸಿಸ್ ಪೊನ್ನೆ ಬರಡ ಜಿಯಾನಿಗೆ ಸಿಸ್ಟರ್ ಸುಮೇಶ್ ಹುಷಾರುಲ್ಲರ ಹಾ ಏನು ಹುಷಾರಿಲ್ಲ ಇತ್ತೆ ನಮ್ಮ ಲೈವ್ ಎಂಡ್ ಮಲ್ಪುಗ ಬೇಡ 2:30 ಗಂಟೆ 9 ನೆಕ್ಸ್ಟ್ ನನ್ನ ಲೈವ್ ಬರ್ಕ ತೂಕ ಪನ್ ಪ್ಯಾನ್ ಲೈವ್ಗೆ ಬಂದಾಗ ಮನಸ್ಸನಾಗಿಂಚೇನೆ ಅಚಾನಕ್ ಅದು ಬಿಟ್ಪೆ ಲೈವ್ ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲತ ಎನ್ನ ಮಗನ ಮೊಬೈಲ್ದ ಸೌಂಡ್ಲ ಬರೊಂದುಂಡು ಅಂಚಾದು ಸುಮೇಶ್ ಜಿಯಾನ್ಗೆ ತಂಗಿ ಬರೋಡು ಹಾ ಅಂದ್ ಎಂಕ್ಲೆಗ್ಲ ಅವೇ ಆಸೆ ವಿನೋದ ಪೂಜಾರಿ ಬಂಜಿಗೆ ಸರಿ ತಿಲ್ಲೇವಿ ಬಂಜಿಗೆ ಸರಿ ತಿನ್ಪೆ ಆಂಡ ತೋರ ಒಂದಿಜ್ಜೆ ಅನಿತ್ತೆ ಗಡಿ ತಿಂದುಂಡಲ ಬುಕ್ ಸರಿ ತಿನ್ಪುನ್ ಪನ್ಪುನ್ ಗಡಿ ತಿಂದ್ರಲ್ಲ ಆಪುಜತೆ ಇತ್ತೀತೆ ಶೆಕೆಲತೆ ಮಸ್ತ್ ಶೆಕೆಲುಂಡು ದಲ ತಿಂದ್ರೇನೆ ಆಪುಜಿ ನೀರು ಪರ್ದೆ ಬಂಜಿ ಜಿಂಜುಂಡು ಮಸ್ತ್ ಖುಷಿ ಅಂಡ್ ಮಾತೆರ್ಲ ಹಿಂಗೆ ಕಂಗ್ರ್ಯಾಚುಲೇಷನ್ ಪಂಡರ್ ಮಾತೆರ್ಲ ಆಶೀರ್ವಾದ ಮಲ್ದಾರತ ಥ್ಯಾಂಕ್ ಯು ಮಾತೆರೆಗ್ಲ ವಿನೋದ ಪೂಜಾರಿ ಕಮೆಂಟ್ ಎನ್ನ ಓದುಲೇ ವನಸಾಂಡಿ ವನಸಾದಿತ್ತೆ ಕುಲ್ದುನು ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲ
ಒಂಚ್ಕೊಂಡು ಒಂಜಾನ್ ಬೋಡಕ್ಕ ಅಂದ್ಯೆ ಒಕ್ಕ ದೇವರು ಕೊರ್ನ್ಯ ನಮಕ್ ಅಬ್ದುಲ್ ಈರಣ್ಣ ಅಮ್ಮ ಹುಷಾರುಲ್ಲ ಹುಷಾರುಲ್ಲೇರು ಮಾತೇರ್ಲ ಮಸ್ತ್ ಕಮೆಂಟ್ ಬತ್ತಿತ್ತೆ ನಾವು ವೀಡಿಯೋಗು ಲೈಕ್ ಲಾತೆ ಕಮೆಂಟ್ ಲಾತೆ ಮಸ್ತ್ ಜನ ಮಲ್ತಿತ್ತೇರು ಮಸ್ತ್ ಖುಷಿ ಅಂಡಿ ಇಂಕ ಅವು ಕಮೆಂಟ್ ಪುರ ಓದನಾಗ ಈರ್ನ ಮಿಗ್ದಿನ ಬಾಲೆಗೆ ಏತ್ ತಿಂಗೋಲ ಆಗಿ ಏತ್ 7 ತಿಂಗೋಲ ಆಂಡ ಅಂದ್ ಆಜ್ 7 ತಿಂಗೋಲ ಆಂಡ್ ನಾನು ನಮ್ಮ ಲೈವ್ ಎಂಡ್ ಮಲ್ಪುಗ ನೆಕ್ಸ್ಟ್ ದ ಲೈವ್ ತಿಕ್ಕಗ ನೆಕ್ಸ್ಟ್ ದ ಲೈವ್ ತೂಪ್ಯಾಂಡ ಬಯ್ಯಾನ ಬರ್ಕೈತೆ ಮಧ್ಯಾಹ್ನದ ಪೂರ್ತಿಗೆ ಏರ್ಲಿ ಪೂಜೆ ಇರತ್ತೆ ಒಂದು ನಿಮಿಷ ವಿನೋದ ಪೂಜಾರಿ ಈರ ಡೆಲಿವರಿಗೆ ಊರಿಗೆ ಬರ್ಪಿನ ಗೊತ್ತುಜ್ಜಿ ಏನಂದ ಡಿಸೈಡ್ ಆತುಜಿ ತೂಕ ಏನಂದು ಗೊತ್ತಾಗ್ಬಿಡತ್ತೆ ಅಂಚ ಜಿಯನ್ನ ಸ್ಕೂಲು ಅವು ಪೂರ ಇತ್ತನೇರ್ದ ಹತ್ರ ಏನಂದು ಗೊತ್ತುಜ್ಜಿ ಸುಮೇಶ್ ಫ್ರೂಟ್ಸು ಡ್ರೈ ಫ್ರೂಟ್ಸು ತಿನ್ನೇವೆ ತಿನ್ಪೆ ಐತೆ ಡ್ರೈ ಫ್ರೂಟ್ಸ್ಲ ತಿನ್ಪೆ ಏರೇ ಗೊತ್ತು ತೋರ ಒಂದಿಜ್ಜಾನ್ ಏನ ತಿನ್ನಂಡಲ್ಲ ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲಪ್ಪೋ ಕೊಪ್ಪಲಲ್ಲಿ ತೂಪೇ ಇರ್ಬಕ್ಕ ವಿಡಿಯೋ ಬೊಕ್ಕ ತಿಕ್ಕುಜಿ ಮೊಬೈಲ್ ವಿನೋದ ಬಾಲೆ ಸ್ಕೂಲ್ ಉಂಡತೆ ಇಕ್ ಕೇಂದಿನಿ ಯಾವೆ ಜಿಯಾನ್ ಕೊಪ್ಪತಿ ಎಂಡತ್ತೆ ಕೊರ್ಪುಜೇರ್ ಬೈಯಡ್ ಬತ್ತ ಮೊಬೈಲ್ ಬಾಲೆಗೆ ಸ್ಕೂಲ್ ಉಂಡತ್ತೆ ಅಂದ ಅವೇ ಬಂಗ ಆತನಿ ಬಾಲೆ ಸ್ಕೂಲ್ ಪಾಡ್ದ ಮೂಲು ಇಂಚಿಲತ್ತಂದು ಅಬ್ದುಲ್ ಈರ್ನ ಇಲ್ಲದ ತೋಟ ತುಯರೆ ಊರು ಪೊಂಡತ ಚಪ್ಪವೆ ತೋಟ ಅಪ್ರ ಎಂಕಲ ಮಸ್ತ್ ಇಷ್ಟ ತೋಟ ಕಂಡ ತಿರ್ಗರ್ ಇಷ್ಟ ತೋಟೋಡು ಊರುಡಿಪ್ಪತ್ತೆ ಅಪ್ಪಗ ನಮಗೈತ ವ್ಯಾಲ್ಯೂ ಗೊತ್ತಾಪ್ಸಿ ಇಂಚ ದೂರ ಬರ್ಪತ್ತೆ ವರ್ಷಗೊರ ನಮ್ಮ ಊರು ಪೋನಾಗ ಪೂರಲ ಖುಷಿ ಆಪು ಎನ್ನ ಮಗಕ್ಕೆ ಏಪ ಊರು ಪೋಯ್ಜಿಂದ ಒಂದುಂಡು ಏಪ ಮಣ್ಣಡು ಗೊಬ್ಬಿಜ್ಜಿ ಏಪ ನೀರಿಡು ಗೊಬ್ಬಿಜ್ಜಿ ಇಂದು ತೋಡ್ಡು ಮೀನ್ ಪತ್ತಿಜ್ಜಿ ಪೂರ ಉಂಡುತ್ತೆ ಒಂಜಿ ವರ್ಷ ಕಾಪ್ಪೆ ಊರು ಪಾರ ಅಂದು ಈರ್ನ ಮಗನ ಸ್ಕೂಲ್ ಪ್ರಾಬ್ಲಮ್ ಮತ್ತೆ ಡೆಲಿವರಿ ಅಂದ್ಯೆ ಡೆಲಿವರಿ ಟೈಮ್ಗೆ ಅವೇ ಪ್ರಾಬ್ಲಮ್ ఆయన బుడుతు పోపులే కలిజ్జి అయ్యే కుల్లయ్యే ఒరి బత్తుండ ఊరు పోలి పండల ಸ್ಕೂಲ್ ಒಂಜಿ ವರ್ಷ ವೇಸ್ಟ್ ಆಪುಂಡತೆ ಅಂಚ ಏನಂದ ಆತಿಜ್ಜಿ ಡಿಸೈಡ್ ಆತಿಜ್ಜಿ ಜಿ ಅನ್ನ ಪೊಪ್ಪೈನ ಪನ್ಪೇರು ಐತ ಮಿತ್ತುಂಡು ಅಂಚ ನಿಕ್ಲೆಗ್ಲ ಗೊತ್ತಾಪುಂಡು ಏನಂದು ವಿಡಿಯೋ ಬರೋಂದಿಪ್ಪುಂಡತೆ ಅಂಚ ವಿನೋದ ಪೂಜಾರಿ ಈ ಸಲ ದಯ ಊರಿಗೆ పోతుజారు ఇని పోర ఎత్తండు సీస్ 16 తారీఖు దన్న టికెట్ ఇత్తండు క్యాన్సల్ ఆండ ఇక్కోಸ್ಕರ పోతుಜಿ ಇಜಿಂದ ಎಂಕುಲು ಈತ್ ಪೊರ್ತುಗು ಓಲು ಕುರ್ಲಾಡಿತಿದ್ವಾ ಗೊತ್ತುಜಿ ಸಟ್ ಏನಂದು ಅಂಚಿಲತ್ ಅಂದುಲ್ಲೆ ಪೋಂಡ ನಿಕ್ಲೆ ಗೊತ್ತಾಪುಂಡು ಎನ್ನ ವಿಡಿಯೋ ಊರ್ದ ಬರ್ಪುಂಡು ಅಂಚ ಏನಾರ್ದು ಹೆಚ್ಚು ಜಿಯಾನಿಗೆ ಮಸ್ತ್ ಮನಸ್ಸಿತ್ತೆ ಊರು ಪೋಯಿ ಇಂದ ಸ್ಕೂಲು ರಜೆ ತಿಕ್ಕೊಡ್ದು ಶುರು ಮಲ್ತಿದೆ
ವಿನೋದ ಪೂಜೆ ಓ ಒಂದೇ ಪನೊಂದು ಲೇರು ಇಚ್ಚಿಂಡೆಂಕುಲು ಮೇ ಶುರುಕು ಪೋಪುನು ಮೇ ಲಾಸ್ಟ್ ಆನ ಬರ್ಪುನು ತನ್ವಿ ಶೆಟ್ಟಿ ಹಾಯ್ ಅಕ್ಕ ಪಂಡೇರ್ ಹಾಯ್ ಎಂಚೊಲ್ಲರು ವನಸಾಂಡೆ ದಾಯ್ ಕ್ಯಾನ್ಸಲ್ ಆಯ್ನಿ ಆಂಡ್ ಸಿಸ್ ಕ್ಯಾನ್ಸಲ್ ಮಲ್ಪೊಡಾಂಡೈಕೆ ಮಲ್ತೆಂಚೂರು ಅಂಚ ಹೊಸತ್ತ ಕ್ಲಿಯರ್ ಲಿತ್ತೇನೆ ನನ್ನ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲವೆ ಜಿಯಾನ್ ದಾದೆ ಕಶ್ ಬಸಾಲೆ ಎಲ್ಲ ಲತ್ತಂಡೆ ಬಿತ್ತಲೆ ಇಂಕ್ ಕಶ್ ಜಿಯಾನ್ ಲೈವ್ ಬರ್ಪಿನ ದುಮ್ನಾನಿ ಪಲ್ಲೆ ಲೈವ್ ಬರ್ಪಿನ ದುಮ್ನಾನಿ ಪಲ್ಲೆ ಓಕೆ ಅನ್ ದುಮ್ನಾನಿಯ ಪನ್ಪೆ ಗೊತ್ತು ಜಿ ನಾನು ಏಪ ಬರ್ಪೆ ಅಂದ್ ಲೈವ್ಗೂ ತೂಕ ನಾನೇ ಲೈವ್ ಎಂಡ್ ಮಲ್ಪೇವೆ ಹೊಸದ ಕ್ಲಿಯರ್ಲಿ ಇತ್ತಾನೆ ನಾ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ವೀಡಿಯೋಸ್ ಪೂರ ತೂಲೆ ಕಮೆಂಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಜಿಯಾನ್ ಎನ್ನ ಮಗಕ್ಕೆ ಬೊಬ್ಬೆ ಪಾಡು ಸಾಕಾಪ್ ನಿಂಕ್ ಇತ ಮೊಬೈಲ್ ಸೌಂಡ್ ದಿಯೋ ಹೊರ್ಚು ಬಂಡಲ ದಿಯೋ ಅಂಕುಲ್ದೆ ಐತ ಸಾಲಿಯ ಒಂತೆ ದಿನ ಊರಿಗೆ ಬಲ್ಲಿ ಸಿಸ್ ಒಂತೆ ಎಡ್ಡೆ ಹಾಪು ಹಾ ಅವೇ ಸಿಸ್ ಒಂತೆ ದಿನ ಯಾನ್ ಅವೇ ಎಂದಿತ್ತನ ಬರೋಡೊಂದು ಬೊಕೆಂಕ್ ಬರ್ರಾಯ್ಜಿ ಮುರಾಣಿಯವರ ಬರ್ಪುನೊಂದಿತ್ತಂಡ ಅವಲಾಯ್ಜಿ ಇನಿಪಿದ ಹಣ್ಣಿಂದಿತ್ತಂಡ ಅವಲಾಯ್ಜಿ ಅಂಚ ತೂಕ ಏನು ಹಾಪುಂಡು ಒಂದು ಬತ್ತಂಡಾನಿಕ್ಲೆ ಪುರ ಗೊತ್ತಾಪು ನಾನು ಬರ್ಪುನ ಬತ್ತಿಜಿ ಇಂಡಲ ಪನ್ಪೆ ಅಂದಾನೆ ಬತ್ತಿಜಿ ಏನ ಕತೆ ಅಂದು ಆವು ನನ್ನ ಯಾನ ಲೈವ್ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ಲೈವ್ ತಿಕ್ಕುವೆ ಯಾನ್ ಎಕ್ಕೊಳ್ದಕ್ಕ ಪನೊಂದಿಲ್ಲ ಒರಿ ಆಡ ಒಂದಿಲ್ಲೇರು ಎಂಕ ಅಕ್ಲನ್ ಬಿಡ್ತು ಬರ್ಲತ್ತೆ ಹಾ ಜ್ಯೋತಿ ಸಿಸ್ ಬತ್ತೆ ಮುಲ್ಕಿ ಹಾಯಿ ಏಪ ಊರುಗು ಕೇನೊಂದಿಲ್ಲೇರು ಗೊತ್ತುಜ್ಜೆ ಇನಿ ಬರೋಡಿತ್ತನಿ ಅಲ್ಲೆಕ್ಕೊಳು ಇನಿ ಬರ್ರಾಯ್ಜಿ ನನ್ನ ತೂಪೆ ಏಪ ಬರ್ಪುನೊಂದು ಪನ್ಪೇನ್ ವೀಡಿಯೋ ಪಾಡೊಂದಿಪ್ಪೆ ತಪ್ಪ ಗೊತ್ತಾಪುಂಡು ನಿಕ್ಲಿಗ್ ಅಂಚ ಎಂಕೇರ್ಲ ಬತ್ತಿಂಡೆ ಪೋರ ಮನಸಾಪುಜಿ ತೂಕಾಕಲ್ ಪಾಪ ಬತ್ತದೇ ಇರತ್ತ ಪಾತೇರ್ವೇರ ನಮ್ಮಲ್ಲಂತ ಪಾತೇರಡ ಆಪುಂಡತ್ತ ಅಂದು ಕುಲ್ಲೋನು ಅಂಚ ನಾಳೆ ಲೈವ್ ಎಂಡ್ ಮಲ್ಪೇವೆ ನೆಕ್ಸ್ಟ್ ದ ಲೈವ್ ತಿಕ್ಕುವೆ ಆತ್ನೆಟ್ಟ ಮಾತೆರೆಗ್ಲ ಬಾಯ್ ಬಾಯ್ ಹೊಸತ್ತ ಕ್ಲಿಯರ್ಲಿ ಇತ್ತಾಡ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ಚಾನಲ್ಗೆ ಬೊಕ್ಕ ವೀಡಿಯೋಸ್ ಪೂರ ತೂಲೆ ಕಮೆಂಟ್ ಪಾಡ್ಲೆ ಬಾಯ್ ಮಲ್ಪ್ಲೆ ಎರಡೆಲ್ಲ ರೆಡಿ ಬಾಯ್ ಮಲ್ತೆಂಡ್ ಅಡಿ ಸ್ಟಾಪ್ ಆಪುಂಡ ಇಕ್ ಅಬ್ದುಲ್ ಬ್ರೋ ಸೋಲ್ ಮೇಲು ಪನ್ನದಿಲ್ಲ ಸೋಲ್ ಮೇಲ್ ಬ್ರೋ ಆಶಾ ಪೂಜಾರಿ ಬಾಯ್ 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 ಮಾತೆರೆಗ್ಲ ಬಾಯ್ ಯಾನು ಎಂಡ್ ಮಲ್ತೊಂದಿಲ್ಲೆ